ಗುರುದ್ವಯರಿಗೆ ಸಾದರ ಪ್ರಣಾಮ. ಜಿಡ್ಡೆಡು ಓಲೆಗ ಅತಿನಕ್ಲಿಗಲ ಸಭೆಟ್ ಸೇರ್ನಕ್ಲಿಗಲ ಬಂದನೆ. ಶಾಸ್ತ್ರಡು ಒಂಜಿ ಪಾತ್ರೆ ಉಂಡು, ಸಂತೋಷಂ ಜನೇವ ಪ್ರಾಜ್ಞ ತದೇವ ಈಶ್ವರ ಪೂಜನಂ. ಈಶ್ವರ ಪೂಜನೆ ಬೇತೆ ಬೇತೆ ನಮ್ಮನಡೆ ಹೋಮ ಹವನಾದಿ ಮುಖೇನತ್ತು ಜನಕ್ಲಿಗೆ ಸಂತೋಷನ ಓ ಕೊರ್ಪುಂಡು ಅವೇ ನಿಜವಾಯಿನ ಈಶ್ವರ ಪೂಜನೆ ಎಂದು ಶಾಸ್ತ್ರದ ಪಾತೆರ. ಅವೇ ಪ್ರಕಾರ ಶಾಸ್ತ್ರ ಪಾತೆರದ ಲೆಕ್ಕನೆ ಜನಕ್ಲಿಗೆ ಸಂತೋಷ ಕೊರ್ದು ಅಕ್ಲನ ಬದುಕದ ಕಷ್ಟ ಭವಣೆಯನ್ನು ದೂರ ಮಲ್ಪುನಂಚಿನ ಪ್ರಯತ್ನನು ಬಾರಿ ಪ್ರಾಮಾಣಿಕವಾದ ಮಲ್ತೊಂದು ಬತ್ತಿನಾರು ಪಿಲಾರದ ಮೇಗಿನ ಮನೆ ಪ್ರವೀಣ್ ಶೆಟ್ರು ಅರ್ನ ಬಗೆಟ್ ಒಂಜಿ ರೆಡ್ ಒಂಜಿ ವಿಶೇಷ ಸಂಗತಿಲೇನು ಮಾತ್ರ ಕಡೆಸಿ ನಡೆದಾರ ಕೆಲವು ವಿಶೇಷ ಸಂಗತಿಲೇನು ಮಾತ್ರ ಪ್ರಸ್ತಾಪ ಮಲ್ಪುವೆ. ಪೀಟಿಗೆ ಜನ ನೇರ ವಿಷಯಕ್ಕೆ ಬರಕ ಒಂಜಿ ಆರು ಮಲ್ತೊಂದು ಬತ್ತಿನಂಚಿನ ವಿದ್ಯಾ ಸೇವೆ ಇನ್ನೇ ನಾನು ಗುರುತ ಮಲ್ಪುನಾಗ ಸುರೂಕು ಹೆಣ್ಣು ನಾವು ಪಿಲಾರು ಶಾಲೆ ನಾನು ಪ್ರವೀಣ್ ಅಣ್ಣಡ ವಿನಂತಿ ಎನ್ನ ಪಾತ್ರಡಿರಾಗ ಕೆಲವು ಇರಿಸು ಮುರಿಸು ಸಂಕೋಚ ಆಪುನ ಸಹಜ ಒಂತೆ ಸೈಸೋನ್ಲೆ ಇದು ಇರೆಗೋಸ್ಕರ ಅತ್ತು ಜನಕ್ಲೆಗೋಸ್ಕರ ಪನ್ಪುನಿ ಇರ್ನ ಸಾಧನೆ ಜನಕ್ಲೆಗೆ ತೆರಿಯಾಡು ಬಂಡದು. ಪಿಲಾರು ಶಾಲೆ ಅರ ಕಲ್ತಿನ ಶಾಲೆ. ಆ ಶಾಲೆ ಸರ್ಕಾರಿ ಶಾಲೆದ ಅವಸ್ಥೆ ಇತ್ತೆ ಎಂಚುಂಟು ನಮಗೆ ಗೊತ್ತುಂಡು. ಆ ಶಾಲೆಗೆ ಬೋಡಿತ್ತದು ಆರು ದಾದ ವ್ಯವಸ್ಥೆ ಬೋಡೋ ಆ ವ್ಯವಸ್ಥೆಯನ್ನು ಪೂರ ಮಲ್ತು ಕೊಡ್ತೇರು. ಪ್ರತಿ ಸಲಲ ಆ ಶಾಲೆಗೂ ಒಂಜಾತ್ತು ಮೊತ್ತನು ಕೊರ್ದು ಆ ಶಾಲೆ ನಿರಂತರವಾದ ಬೊಳೆಪುನಲಕಲ ಬೊಕ್ಕ ಅವಳು ಕಲ್ಪುನಂಚಿನ ಪಾಪದ ಜೋಕ್ಲೆಗು ಮಾತಾಧರ್ಮದ ಪಾಪದ ಜೋಕ್ಲೆಗಲ ಕೈ ನಿಲಿಕ್ಕೆ ಬೋಡಿತಿನಂಚಿನ ಶೈಕ್ಷಣಿಕ ನೆರವನ್ನು ಕೊಡೋ ಒಂದು ಬೈದರು. ಇಂದು ಒಂಜಿ ವಿಶೇಷ ನನ್ನ ಸೆಬೆಸ್ಟಿಯನ್ ಶಾಲೆ ಮುರಣಿ ಬಾರಿ ವಿಶೇಷವಾಯಿನ ಕಾರ್ಯಕ್ರಮ ಅಂಡು ಆಯ್ತ ಹಳೆ ವಿದ್ಯಾರ್ಥಿ ಸಂಘಗೆ ಪದವಿ ಪೂರ್ವ ಕಾಲೇಜದ ಬೆಳ್ಳಿ ಹಬ್ಬ ಅಂಡು ಐಕಲ ಒಂಜಿ ಮಲ್ಲ ಮೊತ್ತನು ಕೊರ್ದು ಆ ಶಾಲೆದ ಕಾರ್ಯಕ್ರಮದ ಸರಾಗವಾದ ನಡಪುನ ಇಟ್ಟು ಆರು ನೆರವಾತೇರು. ನನ್ನ ಏರ ಅಂಡಲ ಶಾಲೆದ ಬಾಕಿಲಿಗೆ ಪೋದು ಫೀಸ್ ಕಟ್ಟರೆ ಕಷ್ಟ ಅಂದಿತ್ತಲ್ಲ ಜನಕ್ಕಲೇ ಇತ್ತ ಕೆಲವು ಸಲ ಅರ್ನ ನಂಬರ್ ಕೊರ್ಪುನ ಉಂಟು. ಪ್ರವೀಣ್ ಅಣ್ಣಡ ಪಾತಿರ್ಲೆ ಅರಗಂಚಿನ ಒಂಜಿ ಮನಸ್ಸುಂಡು ಒಂದು ಏತೋ ಜನಕ್ಕಲೇ ಅವು ಸುಲಭದ ಸಾಧಿಯಿಂದ ಆತಂಡು ಆಂಡ ಇಂಚ ಏತೋ ದಾಖಲಾವ ಅಂದಿನ ಸಹಾಯನು ವಿದ್ಯಾರ್ಥಿಲೆಗೆ ಶುಲ್ಕ ಕಟ್ಟುನ ಮೂಲಕ ಆರು ಮಲ್ತಿದ್ದೇರು. ಇಂದು ಓಲ್ಲ ದಾಖಲೆ ಆತಿಜಿ ಇರಲ್ಲ ಸ್ಟೇಟಸ್ ಬಾಡ್ದಿಜಿ ಇರಲ್ಲ ಆರು ಇಂದನ ಪಣ್ಣೆಗಿತ್ತೆ ಎಲ್ಲ ಹೆಂಗೆ ರಾಷ್ಟ್ರೋತ್ಥಾನ ಶಾಲೆ ನೆರಪೇರು ಅವು ಹೆಂಗೆ ಗೊತ್ತುಂಡು ಆಂಡಲ ಆರು ಈತ್ ಶುಲ್ಕನು ಕಟ್ಟೊಂದು ಬೈದೇರು. ನನ್ನೊಂದು ವಿಶೇಷ ಸಂಗತಿ ಆರ್ನ ಕೃಷಿ ಪ್ರೇಮ ಸ್ವಾಮಿಲೆ ವಿಶೇಷದಾದ ಗೊತ್ತುಂಡೆ. ಪ್ರತಿ ವರ್ಷ ಆರ್ನ ಮೇಗಿನ ಮನೆತ್ತ ಬರಿಟುಪ್ಪುನಂಜಿ ಇನಿಕಲ ಬಾರಿ ಜತನ ಜೋಪಾನದ ಕಾತೊಂದು ಬತ್ತಿನಂಚಿನ ಕಂಡದ ಸಾಗೋಳಿದ ಬೇಲೆಗೆ ಆರು ಮಸ್ಕ ತಿಳಿದು ಬರ್ಪೇರು. ಅವು ಆಸಕ್ತಿಯೇ ವಿಶೇಷ ಕಾರಣದಾದ ಪಂಡ ಬೇಲೆದ ಕುಲ್ನ ಸಮಸ್ಯೆ ಎಲ್ಲ ಅಂದು ಆಯ್ತೊಟ್ಟಿಗೆ ಅಮ್ಮ ಬೊಡೆದಿ ಆ ಕಿನ್ನೆ ಜೋಕುಲು ಬರೋ ಒಟ್ಟಿಗೆ ಬೇಲೆ ಮನ್ಪುನಾಗ ಅವನು ಎಡ್ಡೆ ಅನುಭವ ಐನು ನಾನು ಬದುಕದ ಕೇರಿ ಮುಟ್ಟಲ ತಪ್ಪಾಯರಬಲ್ಲಿ ಆ ಬೇಲೆಡು ಎಂಚೊಪ್ಪರ ಮಂಡ ಇನ್ನಿತೂಲೆ ಒಂಜಿ ಗುತ್ತುದ ಗುರಿಕಾರ ಲಕ್ಕೆತ್ತನ ಆನಿದ ದಿನ ಕಂಡೋಡು ಒರೆಂಕಿನ ಪ್ರವೀಣ್ ಅಣ್ಣಂತೂ ಓಡು ಆ ಫೋಟೋ ಪೂರ ಸಾಯಿ ಪರಿವಾರ ಪೂರ ಶೇರ್ ಆತಂದು ಭಾರಿ ಪ್ರಾಮಾಣಿಕವಾದ ಆ ಬೇಲೆ ಮಲ್ಪೇರು. ಭಾರಿ ಸಂತೋಷದಾದ ಪಂಡ ಆ ದಾದ ಮಿಷಿನ್ ನಾರು ಕೊನಪೇರು ಆಯ್ತಾ ಭರವಸೆದ ಮುದ್ರಲು ಅರ್ನ ಜೋಕುಲು ಇಲ್ಲದ ಜೋಕುಲ್ಲ ಆತೇ ಕಂಡಡು ಒರೆಂಕದು ಕೃಷಿತ ಬೇಲೆ ಮಲ್ಪೇರು ಪನ್ಪುನವು ಮಲ್ಲ ಸಂತೋಷ ಭರವಸೆದ ಮಲ್ಲ ಕಾಳಜಿ. ನಮ್ಮಡೊಂಜಿ ಪಾತೆರುಂಡು ನಮ್ಮ ವಾಡಡು ಪೋಂದು ಪುನಗ ಬೊಲ್ಲಗು ಏರು ಪೋಂದುಲ್ಲೇರ ಎರ್ಕೊಂದು ಉರ್ಕೊಂದು ಪೋಂದುಲ್ಲೇರ ಅಕ್ಲೆಗೆ ಕೈ ಕೊರಪುನ ದುಂಬು ನಮ್ಮ ವಾಡಡು ಪುನ ನಮ್ಮ ಜನಕ್ಕಲು ಸೇಫ್ ಉಲ್ಲೇರ ಅಂದು ತೋಡಿಗೆ ಅಕ್ರೆ ಸುರಕ್ಷಿತರ ಅಂದು ಎಂದಾಯಿ ಪಾತ್ರ ಉಲ್ಲೇಖ ಮಲ್ಪೆ ಪಂಡ ಪ್ರವೀಣಣ್ಣ ಸುತ್ತಮುತ್ತ ಒಂಜಾತು ದಾನ ಧರ್ಮಾದಿಲೇನು ಮಲ್ಪನೊಟ್ಟಿಗೆ ತನ್ನ ಇಲ್ಲಡಿಲ ಆ ಸಂಸ್ಕಾರನ ಒರಿಪ ಒಂದು ಬೈದೇರು. ನಾನು ಭಾರಿ ಮುಖ್ಯವಾದ ನಾನು ವೈಯಕ್ತಿಕವಾದ ಗುರುತ ಮಲ್ತಿನ ಪ್ರಕಾರ ಅರೆಗೆ ಉಪ್ಪುನ ಅಪ್ಪೆನ ಮೋಕೆ ಅಮ್ಮೆರೆಡ್ಡೆ ಮಾರ್ಗದರ್ಶನ ಅಮ್ಮೇರು ಲೋಕೋನು ತೂಪುನ ಕಲ್ಪಾಂಡ ಅಪ್ಪೆ ಪಾತೆರ ಕಲ್ಪ ಅವರಿಗೆ ಅಂಚದ ಅಪ್ಪೆನ ಮೋಕೆ ಪ್ರತಿ ಸಲ ಆರು ಅಪ್ಪೆನ ಒಟ್ಟಿಗೆನೇ ಗುರುತ ಮಲ್ಪೇರು ಇಷ್ಟಪಡಪೇರು. ಓಡೆ ಮುಟ್ಟ ಪಂಡ ಮುರನಿ ರಾಜ್ಯೋತ್ಸವ ಪ್ರಶಸ್ತಿ ದೆಪ್ಪುನಗಲ ಅಪ್ಪೆನ ಆರು ಲೆತ್ತೊಂದು ಬತ್ತದು ಒಟ್ಟಿಗೊಂತದು ಪ್ರಶಸ್ತಿ ದೈದಿನವು ನಮ್ಮ ಈ ಸಂದರ್ಭ ನೆಂಪು ಮಲ್ಪುಡ ನೆಂಚಿನ ಸಂಗತಿ. ಒಂಜಿ ಪಾತೆರುಂಡು ಬೆಂದದು ಇಲ್ಲದೆ ಯಜಮಾನೆ ಬನ್ನಾಗ ಅಪ್ಪೆ ಬಂಜಿ ತೂಪಾಲಿಗೆ ಬೊಡೆದಿ ಕೈ ತೂಪಾಲಿಗೆ ಅಕ್ಕಗಿತ್ತಂತೆ ಬೇಜಾರಂಡು ಅಂಚ ಬಂಡೆ ರಥ ಅಂದು ಆಂಡ ಯಾನು ಅಪ್ಪೆಡ್ದುಲ ದಿಂಜ ಪುಗರುನಿ ಲಾವಣ್ಯಕ್ಕನ್ ಇರೆಗದಾಯ ಬೋಡಿತ್ತಿನಿಯೇ ಅಕಲ್ ದಾದ ಬೋಡಿತ್ತನ ಮಲ್ಪಾಡು ಇರೆಗದಾಯ ಬೋಡಿತ್ತಿನಿ ಏರು ಅಕಲಿಗೆ ಕಾಸು ಕೊರಿಯರೆ ಈ ರತ್ನ ಕೊಡೋರಿಯೇ ಇಂಚಿನ ಪಾತ್ರ ಸಹಜವಾದ ಇಲ್ಲಡು ಕೇನೇರೆ ತಿಕ್ಕು ಸಾಮಾನ್ಯವಾದ ಬೆಂದದ ಬತ್ತಿನ ಒಂಜಿ ಪಣವುದ ಒಂಜಿ ಭಾಗನು ಕುಡೋರಿಗೂ ಕೊರ್ನಾಗ ಇಲ್ಲಡು ಲಕ್ಕುನ ಸಂಗತಿ ಆಂಡ ಇನಿ ಮುಟ್ಟಲ ಆರು ಕೊರ್ನೈಕ್
ಲೆಕ್ಕಪತ್ರಲಕ್ಕೇನ ಅಂದಿನಿ ಲಾವಣ್ಯಕ್ಕ ಆರ್ನ ಆ ತಾಳ್ಮೆಯನ್ನು ಮೆಚ್ಚೋಡು ಅಂಚಾದು ಈ ಸಾಧನ ಮಲ್ಪರ ಸಾಧ್ಯ ಅಂಡು ನಿಜವಾದ ಇಂದು ಮೆಚ್ಚೋಡು ಆಯ್ನಂಚಿನ ಸಂಗತಿ ಬೊಕ್ಕ ಇಲ್ಲದ ಜೋಕ್ಲೆಗಳ ಆ ಸಂಸ್ಕಾರ ಬೈದನು ಅಕಲ್ನ ಅರ್ನ ಇರುವೇರು ಜೋಕುಲ್ಲ ಎಂಕಲ್ನ ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರ ಕಲ್ತೊಂದುಲ್ಲೇರು ಅರು ಬೇತೊಂಜಿ ಸಂಸ್ಥೆ ಉಡುಪುನ ಜೋಕ್ಲೇನು ನಮ್ಮ ಸನಾತನತ್ವದ ಬಗ್ಗೆ ರಾಷ್ಟ್ರ ಪ್ರೇಮದ ಬಗ್ಗೆ ಒಲುಮೆದಿ ಇದು ಅಭಿಮಾನಡು ರಾಷ್ಟ್ರೋತ್ಥಾನಕ್ಕೆ ದಾಖಲೆ ಮಂತಿದ್ದೇರು ಆ ದಾಖಲಾತಿಲ ಒಂಜಿ ವಿಶೇಷವಾಯಿನ ಸಂಗತಿ ಆ ಜೋಕುಲು ಸ್ವಾಮಿಲೆ ಮಧ್ಯಾಹ್ನದ ವನಸ್ಸು ಯಾನ್ಲ ಅರ್ನ ಮಗೆಲ ಒಂಜೇ ಪಂತೆಡು ಕುಲ್ಲುದು ವನಸ್ಸು ಮಲ್ಪುನಿ ರಾಷ್ಟ್ರೋತ್ಥಾನ ಶಾಲೆಗೆ ಬತ್ತಿನ ಮಧ್ಯಾಹ್ನ ಪಂತೆಡು ಕುಲ್ಲುದು ವನಸ್ಸು ಮಲ್ಪುನ ಒಂಜಿ ದೃಶ್ಯವನ್ನು ತೋಲಿ ಎನ್ನ ಬರಿಟ್ಟು ತೊಲೆ ತೆಲಿಪೆ ನೆನಪಾಪುಂಡು ವಿಹಾರ ಕುಲ್ಲುವೆ ಪೊಕ್ಕಡೆ ಎಡೆ ಅನ್ಕೇನಿ ಪ್ರವೀಣಣ್ಣ ನಿಕ್ಕೆ ಇಲ್ಲದ ವನಸ್ಸು ಎಡ್ಡಾಪುಂಡ ಮುಲ್ತ ವನಸ್ಸು ಎಡ್ಡಾಪುಂಡ ಅಂತ ಮಲ್ಲ ಇಲ್ಲದ ಬಾಲೆ ದಾದಪ್ಪ ನೋಡು ಇಲ್ಲಡಾಂಡ ಚಿಕನ್ ಉಪ್ಪುಂಡು ಇಲ್ಲಡಾಂಡ ಎಡ್ಡೆ ಕ್ವಾಲಿಟಿದು ಇಂಚಪ್ಪ ನೋಡು ಅಂಡ್ ಅಯ್ಯ ಪನ್ಪೆ ಇಜ್ಜಿ ಎಂಕ್ ಮುಲ್ತ ಸಾರೇ ಇಷ್ಟ ಪಂಡ ಇಲ್ಲಡು ಎಡ್ಡೆ ಅಡಿಗೆ ಮಲ್ಪು ಜೇರಂದ ಅರ್ಥತ್ತೆ ಸಮಾನತೆ ಇನಿ ಮುಟ್ಟಲ್ಲ ಆ ರಡ್ಡು ಜೋಕುಲು ಮಲ್ಲಕಲ್ನ ಇಲ್ಲದ ಜೋಕುಲು ಪನ್ಪುನೇನು ಶಾಲೆಡು ತೋಜಾದಿನೇಚಿ ಅಕ್ಕ ಎಡ್ಡೆ ಸಾಧಕಿ ಮುರೇನ ಹರಿಯಾಣಡು ಸ್ಪೋರ್ಟ್ಸ್ಗೆ ಬೋದು ಗೆಂದದು ಬತ್ತಲ್ಲಿ ಅಲ್ಲೊಂಜಿ ಜಾರ್ಖಂಡ್ಗೆ ಬೋಂದುಲ್ಲ ಏರು ಮಲ್ಲ ಮಗಲ್ ಪ್ರಣ್ಯ ವಿಹಾರ್ ಲಂಚನೆ ಭಾರೀ ಸಾಮಾನ್ಯವಾದ ಪ್ರವೀಣ್ ಶೆಟ್ರನ ಜೋಕುಲೆ ತೋಡೆಮಟ್ಟ ಬಂಡ ಅಕಲೆ ಬತ್ತನಲ್ಲ ಪಿರಾವುದ ಮರ್ಗೆಂಡು ಕುಳ್ಳುಡು ಎನ್ನ ಪಪ್ಪ ಬೈದ್ಯರು ಅರಗಿನಿ ಸನ್ಮಾನ ಆರೀನಿ ಚೀಫ್ ಗೆಸ್ಟ್ ಅಂಚನೆ ತೋಜಾ ಒಂದೆ ಆ ಪ್ರಾಮಾಣಿಕತೆಯನ್ನು ಒರಿಪಾದ್ಯರು ಅವು ಮಲ್ಲ ನಮ್ಮ ಜೋಕುಲು ಕಲ್ಪೋಡಾಯನಂಚಿನ ಎಡ್ಡೆ ಸಂಗತಿ ನನ್ನ ಅರ್ನ ಇಲ್ಲಗಾವಡು ಆರ್ನ ಕಡೆಕ್ ಬತ್ತಿನ ಎರೆಗಲ ಆರಿ ಕಾರಿ ಕೈಟ್ ಕಡಪುಡ್ದಿನ ವಿಜ್ಜಿ ತಾಪುಂಡ ತಕ್ಷಣದ ಸಹಾಯನ ಆರು ಮಲ್ತೊಂದು ಬೈದೇರು ಈತ ವಿಚಾರಲು ಯಾವು ಸಾಯಿ ಪರಿವಾರ ಆರ್ನ ಮಾತ ಸ್ವಾಮಿಲು ಪಂಡರತ್ತೆ ಮಲ್ಲಿಗೆಗೆ ಸೂತ್ರ ಕಟ್ಟಿಲಕ ಸಾಯಿ ಪರಿವಾರ ಇತ್ತಿ ನಡೆದಾದ ಆರ್ನ ಪ್ರಾಮಾಣಿಕವಾದ ಕುಡೋರಿಗೆ ತೆರಿಪಾವಂದೆ ಮಲ್ತೊಂದಿನ ದಿಂಜ ಸಂಗತಿಲಿ ಬೊಲ್ಪುಗು ಬತ್ತನು ಅವು ಎಡ್ಡೆ ಉಪಕಾರ ಅಂಡು ಅರೆಗಲ ವೈಯಕ್ತಿಕ ಉಪಕಾರ ಅಂಡು ಸಾಯಿ ಪರಿವಾರಗಳ ಉಪಕಾರ ಆತನು ಅವು ನಮ್ಮ ಒತ್ತೋ ನೋಡು ಅಂಚಾದ ಒಂಜಿ ನಿಜಾರ್ಥದ ಪ್ರಾಮಾಣಿಕ ದಾನಿನ ಲೋಕೋಗು ಪರಿಚಯ ಮಂತಿನ ಕೀರ್ತಿ ಸಾಯಿ ಪರಿವಾರಕ್ಕೆ ಸಂದೋಡು ನನ್ನ ಅರ್ಹವಾದ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದನು ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಿ ಬೊಕ್ಕ ಏನು ಒಂಜಿ ರಡ್ಡು ಪಾತೆರ ಅರೆಗೆ ಯಾನು ಅರ್ನ ಜೋಕುಲ್ನ ಗುರು ಅಂಚಾದ ಈ ಪಾತೆರುವಂತೆ ಅಧಿಕಾರಡು ಪನ್ಪೆ ಉರುಡಿ ಕಟೌಟ್ ಬೂರ್ದುನು ಅಂದು ವಿದೇಶೇಶು ಮಾನ್ಯ ಸ್ವದೇಶೇಶು ಧನ್ಯ ಅಂದು ನಿಪಾತೆರುಂಡು ವಿದೇಶಡು ಗೌರವಲ ತಿಕ್ಕೋಡು ಸ್ವದೇಶಡು ಧನ್ಯತ ಭಾವ ಅಪಗ ತಿಕ್ಕೊಂಡು ಅಂದು ವಿದೇಶಡು ಮುರಾನಿಲ ವಿದೇಶದ ಸಂಘ ಸಂಸ್ಥೆಯಲ್ಲಿ ಎತ್ತಿದರಿಗೆ ಸನ್ಮಾನ ಪುರ ಮಲ್ತನು ನನ್ನಲ್ಲ ಮಲ್ಪುನಂಚಿನ ಮಾತು ಅವಕಾಶಗಳುಂಡು ಪ್ರವೀಣಣ್ಣಗೆ ಇತ್ತೆ ತಿಕ್ಕಿನವು ರಾಜ್ಯೋತ್ಸವ ಪ್ರಶಸ್ತಿ ದಾದ ತಿಕ್ಕಿನವು ಇಂದು ಗೌರವತ್ ಜವಾಬ್ದಾರಿ ದಾದ ಇನಿ ಮುಟ್ಟಲ ಮಲ್ತೊಂದು ಬೈದೇರೋ ಆ ಬೇಲೆದ ಕರ್ತವ್ಯ ಪ್ರಜ್ಞೆ ನನಲಾತು ಗಟ್ಟಿ ಆತನು ಈ ಸಂದರ್ಭಡು ಎಂಕ್ ಪ್ರವೀಣ್ ಶೆಟ್ರನ್ನ ಮುಗ್ಧಬಾಯಿನ ಬಾಲೆಲ ಕಂತಿನ ಮೋನೇನು ತೂನಾಗ ರಡ್ಡು ವಿಷಯ ಒಂತೆ ಉಳೈಡು ಕುಟ್ಟುದು ಬರ್ಪುಂಡು ಒಂಜಿ ದಿಂಜ ಸಂತೋಷ ದಾದ ಕೊರ್ನಾ ಸಹಾಯ ಲೆಕ್ಕಗೆ ಬತ್ತನು ಅವು ಪೊಯ್ಯೆಡು ಬಿರುಕಿನಲ ಕಾತಿಜಿ ಎಡ್ಡೆ ಸಮೃದ್ಧವಾಯಿನ ಅಧಿಕಾರಿ ಬುಳೆ ಓಲು ಬುಳೆಯೋಡು ಅಡೆ ಬಿರುಕಿಲ್ಲ ಕಾತು ಅಂಚಾದ ಬೊಲ್ಪುಗು ಬತ್ತಂಡು ಪ್ರಶಸ್ತಿಗೆ ಒಂಜಿ ಸಾರ್ಥಕತೆ ತಿಕ್ಕೊಂಡು ಅಂಚಾದ ಆರ್ನ ಮಲ್ತಿನ ಬೇಲೆಗೆ ಪ್ರಶಸ್ತಿನ ಒಂಜಿ ಸಾರ್ಥಕತೆಯನ್ನು ಕೊರ್ನು ಆ ನಿಲೆಟ್ಟು ಇಂದು ಸಂತೋಷ ನನ್ನ ಇಂಕ ಉಪ್ಪುನ ಪೋಟಿಗೆ ದಾದ ಅಂದು ಪಂಡ ನನ್ನ ಒಂತೆ ಟಾರ್ಗೆಟ್ ಸಹಜವಾದಿ ಆರು ಮಲ್ಪುನಂಚಿನ ಕರ್ತವ್ಯದ ಬಗ್ಗೆ ಲೋಕ ತೂಪುನಂಚಿನ ದೃಷ್ಟಿಕೋನ ನನ್ನ ಒಂತೆ ಗಂಭೀರವಾಪುಂಡು ಸೂಕ್ಷ್ಮವಾಪುಂಡು ಅಂಜಾತು ನನ್ನ ದುಂಬುದ ದಿನೊಟ್ಟು ಆರ್ನ ದಿನ ಬಾರಿ ಸೂಕ್ಷ್ಮವಾದ ಉಪ್ಪುಂಡು ಬೊಕ ಕೊರುಪುನ ದಾನಲ ಲೆಕ್ಕಾಚಾರಗೆ ಬರ್ಪುಂಡು ಸಹಜವಾದೆ ಒಂಜಿ ಪ್ರತಿ ಮನಸ್ಸುಲು ಪುಟ್ಟುನವು ಉಪ್ಪುನವು ಅಂಚಾದು ಆ ಎಚ್ಚರದ ದಿನಕ್ಲೇನು ನಮ್ಮ ತೂವೋಡಾಪುಂಡು ಸಾಯಿ ಪರಿವಾರಗಾದುಪ್ಪಡು ಅರೆಗಲಾದುಪ್ಪಡು ಎಂಚಾಂದ ಪಂಡ ಏತು ಕರ್ತವ್ಯ ಗಟ್ಟಿ ಉಪ್ಪುಂಡು ಪಂಡ ನಮ್ಮ ವಿವೇಕಾನಂದರು ಆನಿ ಚಿಕಾಗೋಗು ಪೋನಾಗ ಅರೆಗೆ ಅಭಿಮಾನ ಎತ್ತನಿಗೆ ಪಿರ ಬನ್ನಗ ಇರೋ ಕೆಂಡೇರಿಗೆ ಇನಿ ಕಾಂಟಿನೆಂಟ್ ಆದು ಪಡಿ ಇಂಗ್ಲೆಂಡ್ ಅಮೇರಿಕಾ ಪೂರ ಮುಗಿತದಿ ಇರು ಪಿರ ಭಾರತಕ್ಕೆ ಬನ್ನಗ ಇರೆಗೆ ಎಂಚ ಅನಿಸುಂಡು ಒಂದು ಅವೇ ದೇಶ ಬಾರಿ ಪೊರಲು ಭಾರತದ ಆಲ ಇಜ್ಜಿಂದ ಅನಿಸುಜ್ಜೆ ಎಂದು ಐಕ್ ವಿವೇಕಾನಂದರ ಪನ್ಪೆರಿಗೆ ಯಾನು ಪೋಪುನ ದುಂಬು ಭಾರತನು ಮೋಕೆ ಮಲ್ತೊಂದಿತ್ತೆ ಆಂಡ ಇತ್ತೆ ಎಂಕ ಅಡೆ ಪೋಯಿನ ಬೊಕ್ಕ ಯಾನು ಭಾರತನು ಮೋಕೆ ಮಲ್ತೊಂದಿಜ್ಜಿ ಭಾರತನು ಪೂಜೆ ಮಲ್ಪು ಎಂದು ಪಂಡ ಪೂಜ್ಯತ ಭಾವ ಬತ್ತನು ಮೋಕೆ ಪನ್ಪುನು ಪೂಜ್ಯತ ಭಾವ ಬತ್ತನು ಪ್ರವೀಣ್ ಶೆಟ್ರೆಗೆ ಈ ಗೌರವ ತಿಕ್ಕಿ ನಡೆದ ಬೊಕ್ಕ ನಮಕಲ ಆರ್ನ ಮಿತ್ತು ಉಪ್ಪುನಂಚಿನ ಪ್ರೀತಿ ಜಾಸ್ತಿ ಆಂಡು ಒಂಜಿ ಕೆಬಿ ಪಾತರದಾದ ಅಂದ ಪಂಡ ಪ್ರವೀಣ್ ಶೆಟ್ರು ದಿಂಜ ಚೀಪೇರ ಬಲ್ಲಿ ಈ ಪ್ರಪಂಚ ನಿಂಗದು ಬಿಡ್ಪುಂಡು ಅಂಚ ಬಂದ ದಿಂಜ ಕೈಪೇರಲ ಬಲ್ಲಿ
ಈ ಪ್ರಪಂಚ ಉಬ್ಬಿದು ಬಿಡ್ಪುಂಡು ಅಂಚಾದು ಕೈಪೆ ಚೀಪೆನು ಅಂತೆ ಸೂಕ್ಷ್ಮತೆಯನ್ನು ತೆತ್ತೊಂದು ಪೊರ್ಲುಡು ನಡತುನ ನನದುಂಬುದ ಭವಿಷ್ಯ ಬೆಳಗದು ಬರ್ಪುಂಡು. ಪ್ರವೀಣಣ್ಣನ ಬಗ್ಗೆ ಯಾನ ಪಂಡಿ ನಡೆದಲ ಪನಾಂದಿನನೇ ಜಾಸ್ತಿ ಉಂಡು. ಸ್ವಾಮಿಲೆ ಹಸರಣ್ಣರೇ ಪ್ರವೀಣಣ್ಣನ ಇಲ್ಲಡಲೆ ಎಪ್ಪುನಿ ಅಪ್ಪು ಅತಪ್ಪ ಇಲ್ಲ ತಿಳಿಕಿದಿಲ್ಲ ಅಕ್ಲೆಗೆ ಮಾತ್ರ ಗೊಪ್ಪುನ ಗುಟ್ಟಿಂದು ಅಪ್ಪು ಉಂಬೇರು ಎಂಚ ಮಿತ್ತ ಗಟ್ಟ ಸೀಮೆಗೆ ಪುನೀತ್ ರಾಜಕುಮಾರ್ ಅಪ್ಪು ತುಳುನಾಡುದ ಅಪ್ಪು ಉಂಬೇರು. ತುಳುನಾಡದ ಪುನೀತ್ ರಾಜಕುಮಾರ್ ಲಕ್ಕಂತಿನೇ ಬೇಲೆ ಮಲ್ತಿದ್ದೇರು. ಸ್ವಾಮಿಲಿ ಪಂಡಿನ ಲಾದೆಪ್ಪುನ ಉಂಡತೆ ಪಿಲಾರಡು ಯಾನ ಇನ್ನು ಸೇರಾದ ಬನ್ಪೆ ಪಿಲಾರದ ಪಿಲಿಯಾರು ಮೇಗಿನ ಮನೆತ್ತ ಮೇಲ್ಕೀರ್ತಿ ದಾನ ಪ್ರವೀಣ ಇರೆಗೆ ಅಭಿನಂದನೆಲು ನನ್ನ ದುಂಬುಲ ಎಡ್ಡೆಡ್ಡೆ ಸಾಧನೆ ಮಲ್ಪುನಂಚಿನ ಸದಾವಕಾಶ ಸದಾನುಕೂಲಲು ಇರೆಗೆ ತಿಕ್ಕಡು ಪಂಡದು ಅಕೇರಿಗಾದು 11 ರೀತಿದ ಆಶಯ ಎನ್ನ ಕಡೆಡ್ದು ಸ್ವಸ್ತಿ ಶ್ರದ್ಧಾ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿಮೆ ಪರಮೇಶ್ವರಿ. ನಮಸ್ಕಾರ.